ಶಂಭು ಬಡ್ಡಿದ ನಡೆಯಲೆ ತುಂಬ ಬಂದು ಪಕ್ಕಿ ಬತ್ತನ ನಡೆಯಲೆ ತುಂಬ ಇದೆ ಬಸವಣ್ಣ ನಮಸ್ಕಾರ. ಅಂದ್ರೆ ಬಂದೆ ಮತ್ತ ಅಂಚ ಮೂಜಿ ಲಕ್ಷ ದುಡ್ಡು ಕೊಡು ಅಂಚ ಬರ್ತೀನಿ. 3 ಲಕ್ಷ ಅಣ್ಣ? ಹಾ? ಎನ್ನ ಐದು ಕೊಡುತ್ತೆ. ಏನು ಹತ್ತುತ್ತಿನ ಆಜೆ ತಾಯಿ ಕೊಚ್ಚನೆ ಬಿರೋ ಆಜೆ ತಾಯಿ ಇದೇ ಪಕ್ಕ ಮಾರೆ. ವೈನ್. ಆಜೆ ತಾಯಿ ಕುಣುತ್ತಾರೆ. ವೈನ್ ಕೊಡ್ತೀನಿ. ಆಜೆ ತಾಯಿ. ಅಣ್ಣ ಅಣ್ಣ, ಐದು ಬಂದ 5 ಲಕ್ಷ ಕೊಡುತ್ತೆ ಅಣ್ಣ. 5 ಲಕ್ಷನ ಮಲ್ಲೆ ಜೀರ ಮಂಡೆ ಚಾಲ್ಪಚ್ಚಿ ಎನ್ನ ಯಾನು ಕೆಣ್ಣ 3 ಲಕ್ಷ 5 ಲಕ್ಷ ಕಟ್ಟಿದ್ದು. ಅಣ್ಣ, ಅವು ಮೂಜೆಡ್ದು ಐದು ನಿಂಚ ಕಳೆಯುತ್ತನೆ. ಅಪ್ಪ ಐದು ಹಿಡ್ದು ಮೂಜೆನ್ ಕಲ್ಲೆಲ್ಲ ಒರಿ ನೀನು ಕೊರ್ಲಿ. ಅಣ್ಣ, ಅವು ಐದು ಎಣ್ಣ ಆಯ್ತಾ? ಈರ್ನ ತನ್ನ ಯಾನ್ ಕೇನು ಎಂಡತ್ತನ ಇಡೇ ನರಕಾರ್ಯರೇ. ಅಲ್ಲ. ನನ್ನ ಮೋಕೆ ಮಾಡ್ದೆ ಬೇರೆ ದುಡ್ಡು ಬೇರೆ ದುಡ್ಡು. ಮೋಕೆ ಮಾಡ್ತೀನ ಸುಲಭದ ಸಾಧಿಸಿದ ಧರ್ಮಕ್ಕೆ ಮತ್ತೆ ಆಗ್ತದೆ. ಎಂಚೆ? ಏ ಅಣ್ಣ, ಸುರುಕು ಪೊಣ್ಣಾಗ ಬಯಕೆ ಮಾಡಿ ಅವೆಕ್ಕ ತಣ್ಣಾತಿಗೆ ಮತ್ತೆ ಇದು ಮೋಕೆ ಮಾಡ್ತಾರೆ ಮೊನ್ನತ್ತ ಆಮೇಲೆ ಪೊಣ್ಣು. ಶಂಭು, ಆ ಬೈಕ್ ಇಂಜಿನ ಬಂಡೆ ಬೈಕ್ ಕೊಡ್ರಿ. ಬೈಕ್ ಬಯಕೆ ಮಾಡುದು. ಬೈಕ್ ಇಂಜಿನ. ಅವು ಬಂಜಿನ ಪೊಣ್ಣನ್ ಕುಲ್ಲದು. ಹಾ. ಮದಿಮ್ಯಾಲ ಬಂಜಿನ ಪೊಣ್ಣು ಆಯ್ತು ಒಂಜಿ ಕುಲ್ಲದು ಒಂಜಿ ಕೊಡಿ ಇಟ್ಟು ಮಾತ ಬಲಸದು ಚೀಪೆದ ಚಪ್ಪಲಿ ಮಾತ. ಚೀಪೆದ ಚಪ್ಪಲಿ ಹೋಗಿ. ಚಪ್ಪಲಿ ಚೀಪೆದ ಬೇತನೆ ಬೊಕ ಚಪ್ಪಲಿ ಬೇತನೆ ಚೀಪೆದ ಚಪ್ಪಲಿ. ಬಂಜಿನ ಸಹಿತ ಜೋಕ್ಲೆ ಕುಲ್ಲ. ಹಾ. ತೆತ್ತಿ ಮಾತ ದಿಯರಂడి ಜೂಪೆದ ಬೊಂಡದ ಜೋಕ್ಲೆ ತೋಜಾನು ಬಂಜಿನ ನಿಮ್ಮ ನವ್ವೇನ ಈರೆ ಮದ್ನ ಆತದಕ್ಕ. ಬಂಜಿನ. ಏ, ಎಲ್ಲ ಬಣ್ಣ ಇರ್ತೀನಿ. ಅರಸು ಮಗನ್ ಒಟ್ಟಾರೆ ಮಾತಾಡ್ತೀನಿ ಮುಖದ ಮರ ಹಾಕ್ಬೋದು. ನಾನು ಸುಲಭದ ಸಾಧಿ ಬನ್ನಿ. ಬನ್ನಿ. ಅವು ಆಗುದು ಬಾರಿ ಸುಲಭ. ಎಂಚ? ಈಗ ಈ ಮೋಕೆ ಮಾತ್ರ ಪೊಣ್ಣೆ ಆಗ್ತದೆ. ಮದ್ವೆ ಆಪಣ ಪೊಣ್ಣು ಏನಾರ್ದ ಹತ್ರ ಬಂಜಿನ ನಡುಕ. ಎಂಕು ಬುಕ್ಕ ಎಂಕು ದುಡ್ಡು ಯಾರ್ಕಿನ ಐದು ಕೊರಡ ಇರುತ್ತೆ. ಬೊಕ್ಕ ಮೀ ಎತ್ತು ಕೊರಿಯರಂಡು. ಐದು. 5 ಲಕ್ಷ ಶಂಭು, 5 ಲಕ್ಷ ಕೊರಣ್ಣ ಕೊರುಚೆ ಇದ್ದಾನೆ. ಈ ಹೆಚ್ಚಿನ ಕಂಕದ ಮುದೇ ಉಂಟು ಕೆರಿಂಗೊಕ್ಕಳ ಕಾಲ್ಪ. ಜನ ಐತೆ ಪೋಯನ. ಅಂದು. ಪೋನಗ ಬತ್ತೆ. ಹಾ. ಅಲ್ಲಿ ದುಡ್ಡು ಬತ್ತೆ ಮಾರೆ. ಹಾ ಹಾ ಇನ್ನೇನು ಗೊತ್ತೇನು ಬಾವ? ಇಲ್ಲಿ ಬತ್ತಿಲಿಕ್ಕೆ ಬರ್ತೇನೆ. ಅಂದ ಇತ್ತೇನು? ಹಾಜರಾಡು. ಹಾ. ನೀರು ಬರ್ತೇನೆ. ಮಣ್ಣಗ. ನೀರು ಕೊಡ್ದಾಯಿ ಬಿಟ್ಟು ಬರ್ತದೆ. ಅಂದ ಮತ್ತೊಂದು ದಾದ ಇತ್ತೇನು ನಾನು. ಅಣ್ಣನು ಅಣ್ಣನು ಕೊಡ್ಲಿ, ಅಣ್ಣನು ಕೊಡ್ಲಿ. ಅಣ್ಣನ ತೋಜಪಡಿ. ಅಣ್ಣನು ತೋಜಪ್ಪ. ಅಣ್ಣು ನೋಡ್ಬಾರ್ದು ತೋಜಬಾರ್ದು ಕಿಸೆಟ್ಟು ಅಣ್ಣ ಇದ್ದಾನೆ. ಅಣ್ಣನು ತೋಜಪ್ಪಡಿ. ಅದೇ ಬಲೆ. ಬಾವ ಈ ಒಂಜಿ ಗಡಿಗೆ ಉಂಟುಲ ಯಾನ್ ದಾದ ವಿಷಯ ಕೇಳಿ ಬುಡಿ ಬುಡಿ ಬುಡಿ. ಬಾವ ಒಂಜಿ ಗಡಿಗೆ ತುಂಬ ನಮ್ಮ ಬೋಯ್ ಮಂಡಳಿ ಬರೋದಿದ್ದಾನೆ ಇತ್ತೆ ಯಾನು ಉಂಟು ಮಂಡಲ ಪಿದಾಡೋದಿಲ್ಲ ದಾಣೆ ಬಾವ. ಈತ್ ಬೇಗ ನನಗೊಂದು ಕಾರ್ ಗೊತ್ತಾಗ್ತದೆ ಕೆಪ್ಪುನ. ಅವರಿಗೆ ಬೆಂಟೆಲ್ಲ ಕೊಡ್ತೀನಿ. ಇಂದ ಬಾಡು. ಹಾ. ಇಲ್ಲ. ನಾಲ್ಕು ಸಿಕ್ ಸಿಕ್ಕುವ. ನಾಲ್ಕು ಕಾಂಬ. ಅವಾಗ ಹಿಂದಿ ಓದ್ತಿರ್ನೆ ಹಿಂದಿ ಅತ್ತವು ಕರ್ನಾಟಕ ಹೌದಾ ನೆಂಚ ಹಾ ಹಾ. ನಾಳೆ ಸಿಕ್ಕುತ್ತೆ. ಆತು ಬಾವ. ಬಾವ. ಹಾ. ನಾಳೆ ಕಾಂಬ. ಎಲ್ಲಿ? ನಿನ್ನ ಅಮ್ಮನ. ಶಂಭು ಆಚೆ ದಾಳಿ ಈ ಓಡಿ ಈ ನಮ್ಮನೆ ಬೆದಂಬು ಅಂದ್ರೆ. ದಾದ ತಿಂಕ್ಲಾನು ಮಾಡು ಚೂರ. ಮಲ್ಲಿ ಜನಪದ ದಾದ ಅಂತ ಕೇಳಿ. ಅದು ಆನಂದ ಕೇಳಿ, ಅದು ಅದು ಬೇಡ. ಅಲ್ಲಿ ಅರಮನೆಗೆ ಬತ್ತನದಲ್ಲ ಸತ್ಯ ಅಂದೆ ಅಂಡ ಐನು ತಿನಾಡಿ ದಯದ ಇಕ್ಕ ಗೊತ್ತಿಜ್ಜೆ ತಂಗಡಿ ಗಂಗೆನ ತೂಡು ತೂಡು ನೈಕ್ ಆಸೆ ಉಂಡು ತಮ್ಮ ಏನು ಹೊರ ಕಡಪಡ್ತು ಕೊಲ್ಲೆ ನಾನು ಅಂತ ಹೊಡ್ತೇ ನಾನು. ನೀನು ಬಿದ್ದಾಡ. ಅಂದ್ಯ ಒಬ್ಬೆ. ಎಂದರ? ಓ. ಒಬ್ಬರಿಂದ ಆಕ್ಷೇಪ ಐತಿ. ಅಂಡ ಅರಸು ಮಂದಿ ತೀರ್ಮಾನ ಮಂದಿ ಇಟ್ಟಾರೆ. ಇದ್ದಾನಂದೆ. ನಿನ್ನ ತಂಗಡ ಗಂಗೆನೆ ಹಾ. ಎಂಕ ಮಂದಿ ಒಂದು ಕೊರ್ಪುನಂದು. ಅಂದು ಗೊತ್ತು. ಅಂಡ ಹಾ. ಈತ ಪಿದಾಡ ಮಾಡ್ತಾಗು ಏನೋ ಆಸೆ ಉಂಟು. ಬಲ್ಲೆ. ಎತ್ತದಾವತ್ತು. ಹಾ. ಹಾ. ಎನ್ನ ನೆನಪಗೋಸ್ಕರ ಹಾ. ನಿನ್ನ ತಂಗಡಿ ಹಾ. ಗಂಗೆ ಹಾ. ಎನ್ನ ಮುದ್ರ ಉಂಗಡು ಬರು. ಸಂತೋಷ ಅಲ್ಲ ಸ್ವಾಮಿ ಎನ್ನ ತಂಗಡಿ ಈ ಉಂಗಿಲ ನನಗೆ ಏತು ಸಂತೋಷ ಆಯ್ನತ್ ಬೇಗ ಮದುವೆ ಅವಳು ಒಟ್ಟುಗೆ ಜ್ಯೋತಿಷ್ಯರ ತೋಜದೆ ದಿನ ನಿಘಂಟು ಬಂದು ದೇಡೆ ಬರ ಅವಕಾಶ ಗೊತ್ತುಂಟು. ಯಾರು ಕಾತುದಿತ್ತೆ ವಾ ಸಾಧನೆ ಬರ. ಪಾತಿಯನ್ನು ನಿರೀಕ್ಷಿಸಿದಂಡ ಎನ್ನ ತಂಗಡಿ ಮಗೈ ಈ ಬತ್ತಿನ ತೂದು ಭಾರಿ ಸಂತೋಷಿಯನ್ನು ಪಡೆತಂಡ ಐಕ ಪುಳಿಪುಂಡೈ ತೆಲ್ತೊಂದು ನರ್ತೊಂದು ಕುಡಂಚಿನ ಜಿಕ್ಕಲ ಜೀವನ ಇದು ಕಾದಕ ಮಾತಲ ಸರ್ವನಾಶ ಕೂಡಣ್ಣ ಸರ್ವನಾಶ ಕೂಡು ಮಂಡ ನಿನ್ನ ತಂಗಡಿ ಕಂಗೆ ನಿನ್ನೆ ಮುಟ್ಟಲು ಎಂಚಿತ್ತು ಓದಿತ್ತ ಜಾಲ ಕಟ್ಟಲು ಇಂಚಿನ ತುಳಸದ ಲೆಕ್ಕ ತಂಗಡಿ ಓದ್ ಬರ್ತಂಡ ಇದು ಕಾಲಕ ತುಳಸಿ ಜಾರದೆ ಮಸಣದ ಪಾಲಾಡಣ್ಣ ಮಸಣದ ಪಾಲಾಡು ನಮಗ ಅಂಚಪುರ ಪಾತೆ ಬಲ್ಲಿ ಮಗ ನಿನ್ನ ಕನ್ನಡದ ಒಂಜಿ ಬಿಟ್ಟು ನೀರು ಪೈರ ಬಲ್ಲಿ ತಾಯಿ ನಿನಗೆ ಪ್ರೀತಿಡು ಮೋಹಕ್ಕಿಡು ತಾಂಕಲಂಚಿನ ಈ ಬಲೆಯುಳ್ಳಿ ಬಲೆ ಈ ಪುಳಿತ ನಡ ಯಾಲ ಪುಳಿತಿನ ಈ ಬಲಿಪಡ ಈ ತೆಲ್ತ ನಡ ಯಾಲ ತೆಲ್ತಿನ ಅವು ಪುಣ್ಯ ಪ್ರಪಂಚದಂತ ದಾವೈತಿ ಮಗ ಇಂದು ನಮ್ಮ ಬದುಕು ನಿನ್ನ ಕನ್ನಡ ನೀರು ಪೈರ ಬಲ್ಲಿ ತಾನೇ ನಿಕ್ಕೆ ಎಲ್ಲ ನಿಲ್ಗೆರ ಆದಿತ್ಯ ನಿನ್ನ ಮದುವೆ ಹಬ್ಬಿರಣ್ಣ ಅಂದ ಮಗ ಅಂದೆ ಹರಿನ ಮದುವೆ ಹಬ್ಬಿನ ಯೋಗ ಭಾಗಿನಿಯನ್ನು ಕಡೆಯುಂಡಣ್ಣ ಕಡೆಯುಂಡೆ ಪನ್ನಡಪ್ಪೆ ಪನ್ನಡ ನನ್ನ ಮೂಲ ಮೂಡಲಿನ ಜೀವನ ತಕ್ಕಡಿದ ಜೀವನದ ಕತ್ತಿಲಣ್ಣ ಒಂದು ಬತ್ತಿನ ನನ್ನ ತುಯ್ಯನ ಸಾತೀಚಿ ಸಾತೀಚಿ ಎಕ್ಕಿರ್ನ ನೀರಿರ ಬನ್ನ ಇಚ್ಚಿ ನಿಕ್ಕೆಲ್ಲ ಗೊತ್ತಾನೆ ಪಂಡರ ಇಚ್ಚಿ ಗೊತ್ತ ತಾಯಿ ಕಪ್ಪೆ ತಾ ಗುಳಿಪೆರವಲ್ಲಿ ಎಂಟು ನರಮನೆಯಂದು ಎರಡು ಕೈಲು ಜೋಡಿಸಾದಿಯರ ಕೈ ಮುಗಿದ ಅಲ್ಲಿಂದು ಅಜ್ಜಿನ ನರಮನೆ ಇಚ್ಚಿನ ಅಜ್ಜಿ ಕುಡ್ತೆಲ್ಲ ಬೇರೆ ಯಾರು ಮತ್ತಿರದ ಕರಮದಲ್ಲಿ ಎನ್ನಿದ್ದು ಅಂಡ ಅಜ್ಜಿನ ನರಮನೆ ನಿನ್ನ ಮೋಗಿದ ತಂಗಡಿ ಕಂಗಿನ ಮಾರಗೆದ್ದೆನು. ಮುಡಡಿ ಲಕ್ಕೆ, ಲಕ್ಕೆ. ತೆಡಿಲೆ ಹಾಕಿರಲಿತ್ತು ಕಂದರೆ ತೆಡಿಲೆ ಹಾಕಿರಲಿತ್ತು ಕಂದರೆ ನಡಿನೆ ಗೆಲ್ಲುವೆ ಅಯ್ಯೋ ದೇವರೇ ನಡೆನೆ ಗೆಲ್ಲುವೆ ಅಯ್ಯೋ ದೇವರೇ ಪುಡನು ಪೊತ್ತಾಯರ ಶಿವ ಜೀವ ಆ ಗಂಗೆ ಕಡನೀರು ಪಾಡಣ ಕಡನೀರು ಪಾಡಣ ಬಲೆ ಬಲೆ ಎದ್ದು ಬದುಕು ಭಾಗ್ಯ ದುಡ್ಡು ಬಂಗಾರ ಬೋಡದ ಆಸೆ ಮಾತ್ರ ನಿನ್ನ ಬಲೆ ಅಂತ ಮಗ ಎನ್ನ ಕೈಟ್ಟು ಮುದ್ರೆ ತಂಗಿನನ್ನು ಕೊಡ್ತು ಎನ್ನ ತಂಗಡಿನ ಮಾನದೆತ್ತನ ಆದಿತ್ಯ ಬುಡಯೇ ಬುಡ. ಮನಸ್ಸು ಮಂಜು ಯೋಚನೆ ಪಟ್ಟೊಂದುಂಟು ಹೊರ ಕಂಗೆಣ ತೋಡು ಆಂಡ ಪಾತ್ರ ಉಂಟು ಉಡಲ್ ಆಸೆ ಹೆಚ್ಚಾವೊಂದುಂಟು ದಾಯ ಪಡ್ಕೊಂಡು ಬಿಡ ಅರಸುಳ್ಳ ಕೇಳ್ಕೊಣ ಆರ ಕಡಪುರದ ಕೊರೆಯ ಇತ್ತೇನೆ ಗಂಗೆಂದು ಹೊರಗಡ ಕಂದರೆ ತಂಗಡಿನವರ ತೂವಡು ಬರ ಕಾಡು ಹೋದಿ ಬರ್ತಾನೆ ಬಣ್ಣಾಯಿ ಈ ಮೂಲೆ ಉಲ್ಲ ಅವು ಅಂಚನೆ ಮಗ ನಮ್ಮಲ್ಪ ಬೇರೆ ಯಾಕಂದ್ರೆ ಮಸ್ತ್ ಜನರು ಓಲಾಂಡ ಬಂಡಿ ಜೋರು ಮಾತ್ರ ಚೀಲ ಬರ್ತದೆ ಯಾರು ಇಟ್ಟೆ ಪಿತಾಡಿದ ಅಂತ ಬರ್ತೇವೆ ಒಕ್ಕ ಪೋಯದಕ್ಕೆ ಮೂಲೆ ಅಂತ ಎಂಚಲ ಬರ್ತದ ಪೋ ಲಡ್ಡು ಉಂಡುದು ಬೇರೆ ಅಯ್ಯ ಓ ಆತನ ಗೊತ್ತಿದ್ದದೆ ಗೊತ್ತದ ಅಂತ ನಗಲಿಕ್ಕೆ ನಾಟಕ ಮಾಡ್ತಂದ್ರೆ ಬುದ್ಧಿ ಇಂದೇ ಬಿದ್ದಾಗ್ತೀಯ ಎನ್ನ ತಂಗಡಿನ ಮಗಿಮೆ ಆ ಆಣಿಯ ಬಂತಟ್ಟ ಮಗ ನನ್ನ ಒಂದೇ ತಿಂಗಳಿಂದ ತಂಗಡಿ ಮದ್ದೆ ಅಂತ ಇಚ್ಚಂಡ ಇತ್ತಿನ ಬರೋಡೆ ಅಯ್ಯೋ ದೇವರೇ ಎಲಿದು ಮುಂಚೆ ಪಾತ್ರ ಬಂತಿಗೆ ಈ ಮುರಂಟಿಕೆ ಬಿಟ್ಟು ಒಯ್ನು ಮಾತಾಡ್ತೇ ನೋಡು ಈ ಕಣ್ಣು ನನ್ನ ಒಯ್ನು ಮಾತಾ ದಾದ ಮಲ್ಪುಂದ ನಿಕ್ಲೆ ಈರೆಗಳ ಕೆಲ ವಿಷಯ ಗೊತ್ತಾಗುತ್ತೆ ಅದೇ. ಈ ಕಲುವೆ ಕಾಮುಕೆ ಹಾ. ಈ ಬೊಚ್ಚನ್ನ ಕೆಲಸ ಮಾಡ್ಕೊಳಗ ಹ್ಮ್. ಕೊಲೆಗಡುಕೆ ಹ್ಮ್. ಮುಗುಳು ಪೂರ ನಮ್ಮ ಲೆಪ್ಪುನಾಗ ಕಾತುಗುಳ್ಳು ಬೇರ ಅಕ್ಕಲ ಬೇಲೆ ಆಗಿ ಏನು ವಿಷಯ ಬರ್ತದೆ ಏರ್ನ ಈರಿಗೆ ಮುಲ್ತ ಕೆಲ ವಿಷಯ ಗೊತ್ತುಜಿ ನಮ್ಮ ದಳವಾಯಿನ ವಿಷಯ ದಳವಾಯಿ ದಾದ ಮತ್ತೆ ದಾದ ಮಲ್ತೆ ಈ ಪಂಡ ನಂಬರ್ ದನಿಕ್ಲೆ ಯಾನ್ಲೆ ಏಪ ಪಣಿಯದ ವೇದಿಕೆ ತಿಕೊಂಡು ಕಾತೊಂದಿತ್ತೆ. ವೇದಿಕೆ? ಹಾ. ದಾದೆ? ಇಂದು ಯಾನತ್ತು ಎನ್ನ ವೇದಿಕೆ ಎನ್ನ ಬುಡೆದ್ದಿಲಗೆ ನೋಡು. ನಿಜ? ಎನ್ನ ಬುಡೆದ್ದಿಲಗೆ ನೋಡು ದಳವಾಯಿ ವಿಷಯ. ಅಯ್ಯೋ ನನ್ನ ಜನ್ಮನೇ, ನಿಕ್ಕ ಸಯ್ಯನ. ಎಂತೆ? ನಿನ್ನ ಬಡಿದ ವಿಷಯ ದಳವಾಯಿ ಹಚ್ಚಿಗೆ. ಎಂತ ಇಂದೇ ಈ ಪಂಡ ನಂಬರ್ ಮದಿಮೆ ಆಪಣಿಗೆ ದುಂಬು ಎನ್ನ ಬುಡೆದ್ದಿ ಏರ್ನೊಟ್ಟಿಗೆ ಇತ್ತೀನಿ. ಏ ನಾನೇ ಮಾಡ. ದಳವಾಯಿ ನೊಟ್ಟುಗು. ನನ್ನೆಲ್ಲ ಬದುಕುದಿಲ್ಲ. ನೀಕು ಅಲ್ಲ ಬಲ್ಲದಕ್ಕನೇ. ದೇವ ಇಂಚನೇ ಕೈ. ಓಲಿತ್ತೀನಿ. ಏನೇ ಗೊತ್ತು? ಗುರುಮಠಟ್ಟು. ಗುರುಮಠ? ಹಾ. ಅಂಚ? ಒಟ್ಟಿಗೆ. ದಾದ ಒಂದು ಕಲ್ತೊಂದಿತ್ತೀನಿ. ಅಂದ. ಅಪಗನೇ ಈ ಜನ ದಾಲ ದೀ ಅಲ್ಲಿ ಸಾಧಾರಣ ಬೇಲಿದ ಪಂಚಿನ ಸಮೇತ ಮುಖ್ಯರ. ಅಂದ ಆತರ. ಮಂಚಿನ ಮರಲಿ ಜೋಕ್ಲಿಗ ಆಂಡೆ ಪಾತ್ರ ದಿಕ್ಕಿರ ಬರ್ತೀರ ಬಾಜನ್ ದಿಕ್ಕಿರ ಅಂತಾರೆ ಪುಂಜಿನ ಸಮೇತ. ಅಂದ. ಆತಮಲ್ಲ ಕಾಣಿಕೆ. ಓ ಅದೇ ನಿನ್ನ ತೋಡು ಆಸೆಡು ಆರೋ ನೀಡು ಮುಟ್ಟ ಬತ್ತೆ ಅಂಡ ಯಾನು ಬತ್ತಿ ಸಾತಗಿ ಏಪಳ ಉಪಚಾರ ಪಡಿತೀನಿ. ತಾನು ಉಪಚಾರ ಬಂದೆ ದೂರ ತಲೆ ಕಂತ ಬಾರ್ದು ಗಣ್ಯ ಈ ಏಪಲ ಪವಿತ್ರ ಪಣ್ಣು ಅಂಚ ದಾಯಿ ದೂರಂತ ಎನ್ನ ಕೈ ತಾಡುಗಳ ಏನು ಮಾತಾಡ್ಕೊಳ್ಳ. ಕೈ ತಾಡ ಬಲ ಬಂದೆ. ಈ ರಕೈತಲೊತ್ತದ ಪಾತಿರ್ನ ಯೋಗ್ಯತಿರಿ ಅನ್ನು ಕಡಿಯುಂಡಯ್ಯ ಕಡಿ. ಅಡಿಗೆ ಅಂತ ಮಲ್ಪ. ಅದಿರಿ. ಓ. ಮಡಿ ಪುಂಡೆಯಾನ ತಿಂದಿರಿ ಇರಿ. ಅಂದ್ಯ. ಕಡಿ ಬೀರಿನ ಪೊಟ್ಟಿಯ ರಾತೆಯ ಕಡಿ ಬೀರಿನ ಪೊಟ್ಟಿಯ ರಾತೆ. ದಾಯಂಚ பண்ணுವ. ಇದ ಕಡಲೀನದ ಕತೆ ದಾದದ್ದು ಪತ್ರಯ್ಯ. ದಳದ ಕಣ್ಣು ನೀರ್ದ ಕತೆ. ಇರು ಮೋಕೆ ಮಂದಿರ ಚುರಿ ಈ ಗಗ್ಗನ ಮಾನನೇ ಸೆತ್ತಿರಯ್ಯ ಮಾನೆ. ಮಂಡೆ. ಮಂಡೆ ಚಾಮೇಲೆ. ಎಂಚಿನ ಚೌತಿದ ಮೆರವಣಿಗೆ ಬಿದ್ದಾಗ್ತದೆ ಈ ರಂಟವನ್ನು ನೆನಪಟ್ಟೆ ಎಂಚಿನವು ಒಂದು ಚೂರು ನಿಧಾನ ಮಾಡಿ ಬರ್ಲಿ. ಹಾ, ನಿಧಾನ ಮಾಡಿ, ಖುಷಿ ಅವಳಿಗೆ ಈಗ. ಒದಗುವೆ ಪಂತಲೆ ದಿನ ದಿನ ಸುಪ್ಪಿಯೇ ದಿನ ದಿನ ಇದು ಕಂಡಾಟ ಅಧಿಪತಿನ ಎರಡು ತಿಂಗಳು ಕರೀಲಿ ಆತ ನಿಧಾನ ಮುಗಿಪಲ್ಲ ಜನ ಜನ ಇನ್ನರಿಗೆ ಶುರು ಆಗ್ಲಿಕ್ಕೆ ಒಂದು ಚೂರು ಬೀಸ ಅವ್ನಿಗೆ ಬೀಸ. ಒದಗುವೆ ಪಂತಲೆ ದಿನ ದಿನ ಸುಪ್ಪಿಯೇ. ಯಾರು ಗೊತ್ತಿದ್ದ ಬರಕ್ಕೆ ಮರೊಂದು ಬಿದ್ದಾಡ್ತಿಲ್ಲ. ನಾನಾಗೆ ಸಿಂಹುಗೆ ಬಿಡ ಮೇ ಏಕಲೊಂದು ಮಂಡ್ಯ ಸಾಯ್ತಂದ್ರೆ ಅದನ್ನು ಮಂಗ ಕೊಡ ಕೊಟ್ಟ ಏನೆಲ್ಲ ಬೆಚ್ಚತ್ತಿ ತಲೆ ಚಾಪ್ ನಿಕ್ಲ. ಹಾ, ಪೊಣ್ಣನ್ನು ಪ್ರೀತಿ ಮಾಡ್ತೇವೆ. ಮಾತಿರ್ಲ ಇಟ್ಟೆ ನಮ್ಮ ಮಾತ ಒಂದೊಂದೇಟ್ ಪೋಯಿನತಿ. ಕೆಲವು ಜನ ಐನ ಐನ ಆಜಾಜೆ ಪತ್ತೊಂದು ದಾದ ಮಲ್ಪೇರ ಕೂಡ ಕನ್ನಡ ಕದಿದ್ದು ಕೋಲ್ ನಿಂಚೆ ಒಂದೊಂದು ಮಂಡ್ಯ ಚಟ್ಲೆ ಪ್ರೀತಿ ಮಾಡ್ತಾರೆ ಸುಬ್ಬಿ ಅದಾತೆ ಇನ್ನು ಅಲಿಕ್ಕೆದವು ಎನ್ನ ಸುಬ್ಬಿ ಪ್ರೀತಿ ಮಾಡ್ತೆ ಪ್ರೀತಿ ಮಾಡ್ತದೆ ಬೇರೆ ಬೇರೆ ಅದಕ್ಕೆ ಇನ್ನ ಕನ್ನಡಿ ಕಟ್ಟದವು. ನಮ್ಮ ಮಂಡ್ಯ ಚೋಡು ಬೇರೆ ಪ್ರೀತಿ ಮಾಡ್ತದೆ. ಒಂಜಿ ದಿನ ಇಂಚ ತಿಕ್ಕನ ಬಂದಾಗ ನಮ್ಮ ಏಪಲ ತಿಕ್ಕನ ಬಾರಿ ಸಮಸ್ಯೆ ಆಪುಂಡು. ಅಮ್ಮೇರೆ ಮಾತ ಗೊತ್ತಾಪುಂಡು. ತಿಂಗೊಳ್ದವರ ಮೇಲೆ ತಿಕ್ಕಗ ಬರ್ತಲ್ಲಿ ಇತ್ತೆ ತಿಕ್ಕಂದ್ರೆ ಮೂಜಿ ತಿಂಗಳು ಕರೀನಿ ಬೇಜಾರೇ ಆಪುಂಡು ಗೊತ್ತಿಲ್ಲ. ಮೂಜಿ ತಿಂಗಳು ಕರೀನಿ ದಾದ ಮಲ್ಪುಂಡು ಗೊತ್ತಾಪುಜಿ ಅಂತೂ ಕಣ್ಣಿಗೆ ತತ್ತದಿಲ್ಲ. ನಿದ್ರೆ ಬರೋದು ಬೇರೆ ನಿದ್ರೆ ಬರ್ಪುಂಡು. ಪ್ರೀತಿ ಮಲ್ಪುನಗ ಬಾರಿ ಖುಷಿ ಆಗ್ತದೆ. ಪ್ರೀತಿ ಮಾತ್ರ ಪೊಣ್ಣು ಕೈ ಕೊಡು ಅಪ್ಪಗ ಆಯ್ತು ಅನುಭವ ಉಂಡತಿ ನರಮನಿ ಪಗೆನೇ ಆಯ್ತು ಬೊಚ್ಚಿ ಮೇಲೆ ಉಣೆರ ಪಕ್ಕನ ನುಪ್ಪು ಸೇರು ಜಪ್ತನ ನಿದ್ರೆ ಆಗ್ಲಿ ಬೆಚ್ಚಾನೆ ಪೂರ. ಆಟೋಗೆ ಹೋದನ್ನ ಬತ್ತು ಜಪ್ಪಕಲ್ಲ ಆಟೋದಡೆ ಪೋಯ್ ಆಟೋಗೆ ಹೋದಂತೆ ದೂರ ತುತ್ತುಕೊಂಡ್ರಲ್ಲಿ ಮೇಲೆ ಸುಬ್ಬಿ ಕುಳ್ಳೊಂದು ಪದವನ್ನು ಸುಬ್ಬಿ ಪದ. ಹ? ಇತ್ತೆ ಪನ್ಪೆರಂದ ಅವು ಸುಪ್ಪಿ ಸುಪ್ಪಿನೇ ತೂಜಿ ಬೇರೆ ಕೈತಲ್ಪೋದು ತುಪ್ಪೆ ಮೇರ್ ಪಣ್ಣಂಚಿನ ಸುಪ್ಪಿ ಅತ್ತವು ಅವೊಂಜಿ ಮೇಳದ ಮಲ್ಲ ಭಾಗವತಿಗೆ ಮಲ್ಲ ಮೇಳ ಕಾಸು ಉಂಟಲ್ಪ ಮಲ್ಲ ಮೇಳ ಮೇಳದ ಮಲ್ಲ ಭಾಗವತಿ ಮಲ್ಲ ಭಾಗವತಿ ಪಂಡ ಎಂಚ ಗೊತ್ತುಂಡ ಮೇರೆ ನಡುತ್ತಾರೆ ಮೇಳದ ಅಲ್ಪ ಒಂಜಿ ಏನು ಪಿದ ಇಂಚ ಪೋದು ಕಾರ್ಯಕ್ರಮ ಪೋದು ಅಲ್ಪ 5 ಸಾವಿರ ಕೊಣುತ್ತದೆ ಮೇಳದ ಅಲ್ಪ ಪೋದು ಮೂಜಿ ಪದ ಉಂಟದ 4.5 ಸಾವಿರ ಕೊಣುಪುನಾರೆ ಮೇಳದ ಮಲ್ಲ ಭಾಗವತಿ ಈರಾ ಚಿತ್ತ ಕೆಲವು ಭಾಗತಿರ್ನಲ್ಪ ಅಲ್ಪ 4 ಪದ ಬಂಡದ 5 ಸಾವಿರ ಕೊಣದು ಕುಡಂದಿಕ್ಕೆ ಹೋದ್ರೆ 5 ಪತ್ತೊಂದು ಹೋಗುನ ಕೂಲಿ ಆರತ್ತು ಈಗ ಎಲ್ಲಾರು ಕುಳ್ಳೋಡು ಅಂಚ ಮಂಡ್ಯ ಚೋಡ್ ಬಾತೆ ನಿಂತಿದ್ದೆಲ್ಲ ಗಾಡಿ ಬಿಡಿ ಮಾಡ್ಕೊಡ್ತೀನಿ ಮೇಲದ ಮಲ್ಲ ಬಾಬಾಜಿ ನಾನೊಂದು ಅವು ಕಲ್ಪನೆ ಬೇರೆ ಮಂಡೇಡಿ ಕಲ್ಪನೆ ಕಾವೆ ಅಡ್ಕೊಂಡು ಮಾತಾಂಡ ತನ್ನ ಬೊಚ್ಚಿಂದು ಆತು ದೂರ ಪೋದು ಸುಪ್ಪಿಕೊಂಡು ಚೆಂಡೆ ಒಟ್ಟು ಕುಳ್ಳೋಡು ಟಾಂಗರ್ ಟಾಂಗರ್ ಬೊಟ್ಟು ಬೇರೆ ನಾನು ಕೈ ತಲ್ಪೋತು ಸುಬ್ಬಿ ಅತ್ತವು ಕನ್ನಡ ಕದ ನಾನು ಜೌತದ್ ಬೊಟ್ಟು ಟಾಂಗರ್ ಟಾಂಗರ್ ಆಂಡ ನಾನು ಸುಬ್ಬಿ ಕನ್ನಡ ಸುಬ್ಬಿ ಕನ್ನಡ ನಾನು ಜೋ ಕನ್ನಡ ಕದ ಅವು ಕಲ್ಪನೆ ಮಂಡೇಡಿ ಸುಬ್ಬಿ ಲೆಕ್ಕ ತೋಜು ನಾನು ಮಾತಾಡತ್ತ ನಾನು ಪೋಪೆ ಇಲ್ಲಾಡಿ ಮಂಡಿ ಇಂಚು ತಿರ್ಕೊಂಡು ಬೇರೆ ಸುಬ್ಬಿ ತೋದು ಚಕ್ರ ತಾಳ್ಬೋದು ಚಕ್ರ ಸುಬ್ಬಿ ಅಂದ್ ಏನ್ ಬಂಡವು ಒಂತೆ ತಾಳಗಟ್ಟೆ ಎರಗೊಡದು ಕೊಟ್ಟು ನಾದಿಪ್ಪು ನಿನ್ನೆ ಪಾತೆರ್ಗಂದು ಕೈ ತಲ್ಪೋದು ತೂಪೆ ನಾವು ಸುಬ್ಬಿ ಅತ್ತಿ ಇತ್ತು ತೋರದಲ್ಲಿ ಡಪ್ಪಿ ಅಂತ ಕೊಟ್ಟು ಆಂಡೆ ನಾವು ಕಲ್ಪನೆ ಮಂಡ್ಯದ ಕಲ್ಪನೆ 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 ನನ್ನ ಒವ್ಲ ಬರ್ತೀನಿ ಬಂಡೆ ಬೇರೆ ಬರ್ತದೆ ಇಲ್ಲ ಉಣ್ಕಂದು ಬಟ್ಟಲು ಉಣುಪು ಮಾಡಿ ಸುಬ್ಬಿ ಬಟ್ಟಲು ಬೂರ್ದಿನತ್ತೆ ಕಲ್ಪನೆ ಮಂಡೇಡಿ ಉಣ್ಯರಾಯ್ತು ನುಪ್ಪುಂಡು ಹಾಕದ್ ಹೋದ ಕೈ ನೀರು ನಿನ್ನ ಬರ್ಕೊಂಡು ಉಗ್ಗೆಲ್ಡು ನಿಲ್ಕ ಸುಬ್ಬಿ ಉಗ್ಗೆಲ್ಡು ಮುರ್ಕೋದು ಲಾಕೋದು ಮುರ್ಕೋದು ಲಾಕೋದು ಮಧ್ಯರಾತ್ರಿ ಓಡಿ ಎಲ್ಲ ಆಯ್ತು ನಿಂಗೆ ನಿಂದರೆ ಹೋಗ್ತಿಲ್ಲ ಸೈಯೋಡ್ನು ಕಾಪು ನಂಗೆ ಪೂರ್ಣ ಹೊಡಿಲಿಕ್ಕೆ ಬಾರ್ದು ಕಲ್ಪನೆ ಬೇರೆ ಅವು ಮಂಡೇಡಿ ಕಲ್ಪನೆ ಅಂದ್ರೆ ನಾನು ಭಾರಿ ಬೇಜಾರ ಬಾಲ ಬಡ್ಚಿದ್ ಬಂಡೆ ಮತ್ತೆ ಜೆತ್ತನಿ ಜೊತ್ತದು ಮಧ್ಯರಾತ್ರಿ ಆಗ್ತದೆ ಬೇರೆ ನಡುತ್ತಾರೆ ಸುಬ್ಬಿ ಬರ್ತದೆ ಕಡು ಬರಿತು ಜೈದಾರೆ ಖಂಡಿತ ಮದುವೆ ಅಪ್ಪನ ಪಣ್ಣು ಮದುವೆ ಹೊಡೆದು ಬತ್ತು ಕೈ ತಾಳಿ ಪುನಃ ಯೋಗ ನನ್ನ ಆಲೆಗೆ ಮಣಿಪಂದ ಜೊತೆ ಬೇಜಾರ್ದಾಯ ಅವರು ಒಂದು ತರ್ಕದ ಬತ್ತು ಕಂಚ ಕೈ ಒಂಜಿ ಪಾಡ್ನ ಗೊತ್ತುಂಡು ಬೇರೆ ನ್ಯಾಯಕ್ಕ ತುಚ್ಚಿನಂತೆ ಕೈಕಿ ಸುಬ್ಬಿಯತ್ತೆ ಬೊಗ್ಗಿ ಐತ ಜಾಗ್ರೆ ಅಂಜ ಇದನ್ನ ತೋಬತ್ತೆನ್ನು ಬಜೆಟ್ ಜೈದಿನಿ ಕಲ್ಪನೆ ವ್ಯಂಜನವಾದ ವಾದಿನದು ಕಲ್ಪನೆಗೆ ಮಗುವೆ ಮಂಡೆ ಚಾಪುಡು ಇತ್ತ ಇನ್ಯಾನಂದು ನಿಗಂಟ್ ಮಲ್ದೆಣ್ಣ ಎಂಕ್ ಕುಳ್ಳು ನಲ್ಪ ಕುಲ್ಲೇರೆ ಹಾಕುಜಿ ಜೆತ್ತಿನ ನಿದ್ರೆ ಹಾಕುಜಿ ಆಲೆಗೆ ಬೇಜಾರಾಪುಂಡು ಎಂಚಿನ ಮಲ್ಪುನಂತಲ ಗೊತ್ತಾಗ್ತದೆ ದಾದ ಎಂಚಿನ ಓಡೆ ಒತ್ತುನತ್ತು ಇತ್ತೆ ಒತ್ತೇರಿ ಇತ್ತೆ ಇಂಚ ಅದೇ ತಾನೆ ಒಂಜಿ ಒರ್ಮ ಸಂಖ್ಯೆ ಇಷ್ಟ ಮತ್ತೆ ಒರ್ಮ ಇಷ್ಟ ಮತ್ತೆ ಮತ್ತೊಂದು ಇಂಚ ಮತ್ತೆ ಅಲ್ಲಿ ಇಂಚ ಮಲ್ತೇನ ಮಲ್ತದನ ಒಂದು ಪೊಣ್ಣು ಬರ್ತೀರಿ ನೀವು ಕರೆ ಮಾಡಿದ ಚಂದಾದಾರರು ಇನ್ನೊಬ್ಬರ ಜೊತೆಯಲ್ಲಿ ಸಂಪರ್ಕದಲ್ಲಿದೆ ಬುಡ್ಪುಡ್ದು ಬಯ್ಯ ಮುಟ್ಟ ಬುಡ್ಪುಡ್ದು ಬಯ್ಯ ಮುಟ್ಟ ಸಂಪರ್ಕ ಕೊಡ್ತೀನಿ ಎಂದೇ ಮದುವೆ ಮಾತು ಬುಡ್ಚಿ ಮೆಲ್ಲ ಹಂಚಿ ಪೋಯ ಐತೆ ಜಾಲ್ ಸುತ್ತ ಐತೆ ಕಟ್ಟಿದ ಅಂತ ಕೊಂಚ ಸೊನ್ನೆ ಸೇರೋದು ಇಂಚ ಮಲ್ತೆ ಅಪ್ಪ ಕೊಂಚ ಬ್ಯಾಟಿ ಬಾತೀನಿ നിങ്ങൾ വിളിച്ചാൽ ഇപ്പോൾ പരിതിട്ട് പുറത്താണ് അല്ലെങ്കിൽ ഇപ്പൊ പ്രതികരിക്കുന്നില്ല. ദയമായി അല്പനേരം കഴിഞ്ഞു വിളിക്കുക. പറഞ്ഞെ ദയമായി അല്പനേരം കഴിഞ്ഞു വിളിക്കുക. അല്പം കൊന്നെ തൊണ്ട പുറത്ത് കലങ്ങിൽ മലയ്ക്ക് വേദനൊട്ടിക്ക് കൊണ്ട് 10 പാടി പണ്ടില്ല. ನಾನು ಇನಿയാണ് ನಿಗಂಟು ಮಲ್ದೆ ಬೇರೆ ಅಲ್ಲೇ ಮದುವೆ ಆದಿತ್ತಿಲ್ಲ ಮಲ್ಲೆಟ್ಟಿ ಲಡ್ಡು ಜೋಕುಲು ತಿನ್ಲಾವು ಅಲ್ಲ ಕಂಡನಿ ಒಟ್ಟು ಗೊತ್ತಿಲ್ಲ ಮಲ್ಲೆ ಕೈಟ್ ಬತ್ತನ್ನು ಪಾತೆ ಅಂದಿನಿ ಬದುಕುದನ್ನ ನಾನು ಪಾತೆ ನಿಂಗೆ ಬರ್ಬಾರ ಬಲೆ ದಿನಾಲ ಬರ್ತಿದ್ದೆ ದಿನಾಲ ಬರ್ತಾ ಹೇಳ್ತೀರಾ? ಹಾಂ ಒಪ್ಪ ದಿನಾಲ ಬರ್ತೀವಿ ನಿಕ್ಕಲೊಂದು ಬರ್ತಾನೆ ಒಂದು ಗಲಾಟೆ ಅಣ್ಣ ಎಂಕ್ ಲಡ್ಡು ಕೊಟ್ಟನಾಗ ಅದು ನಿಕ್ಲು ಲಡ್ಡು ತಿನ್ಬೇರತ್ತಿ ನಿಕ್ಲು ಒಂದು ಮುಂತವರ್ತಿ ಅಂತ ನಿಕ್ಲು ಪುನಃ ಮರ್ಯಾದೆ ಉಂಟದೆ ಎಂತ ಲೆಕ್ಕ ನಿಕ್ಲು ಬನ್ನಿ ನೀರು ಬರ್ಪಾರಂಗ ನೀರು ಬಚ್ಚಾದು ನೀರು ನಡತೊಂದು ಹೋನಗನೆ ಮಾಸದ ದುಂಡು ಅಲ್ಪ ಬಳಿ ಪೆರಂಡು ಗಂಡು ಗಂಡು ಅಂಚುಂಟು ನೀರು ಬರ್ಪಣ ಚೆಂಡಂತ ಎತ್ತು ಕಟ್ಟೊಂದು ಬರು ಬರಿ ಪುನಃ ಮರ ದಾಂಡು ತೋಟ ತೋಟ. ಬೊಚ್ಚಾನ್ ಸುರೂಟೇ ಅದು ಸುಬ್ಬಿಂಚ ತೋಜದಲ್ಲ ನನ್ನ ಬೇರನ್ನೊಟ್ಟಿಗೆ ಬತ್ತಿನ ಕುಂಟುದ ತೊಟ್ಟೆ ನಿನ್ನ ಕಟ್ಟು ಕೊಡ್ತಾ ಐನೂರು ಆರ್ನೊಟ್ಟಿಗೆ ಪೋಟ ಓಡೆ ಬರಡಿ ಆ ಬತ್ತಿನ ನಂದಿ ಕುರ್ದಾಡೆ ತಾಪರಿ ಇರು ಬಸ್ಕುಲ ಬರ ಕಪ್ಪು ಮೋನೆ ಕೊಡಿ. ದೂರದಾಯಗಿಲ್ಲ ಈರ್ನ ಕಟ್ಟೆ ಬದವಡುಂಡು ಒಂದು ಎಣ್ಣ ನಮ್ಮ ನಮ್ಮೆಂಚಿನ ಕುಟುಂಬದ ಅಗೆಲ್ಲ ಎಣ್ಣವು ಇಂಕಲ ಚಕ್ಕ ನಿಕ್ಕಲೆಂಜಿನ ಚಿಕ್ಕ ಮೇಲೆ ಬಿದ್ದಾಡ್ದಿನ ಎಣ್ಣವು ಕೊಕ್ಕಡಿಲ್ಲ. ಮನ ದೂರದಾಯಗಿಲ್ಲ ಮನಮೋಹನ, ದೂರದಾಯಗಿಲ್ಲ ಮನಮೋಹನ, ದೂರದಾಯಗಿಲ್ಲ. ಆ ಆ ಆ ಆ ಮೂಕೆಡು ಆನಮ್ಮನೆ ಪತ್ತನ ಬೆಚ್ಚಂಡ ವಾನಮ್ಮನೆ ಪತ್ತಯ ಬೆಚ್ಚನ ಬತ್ತಿರ್ಲಿ ಇದು. ಓ ಮನೋಹರ. ಮನೋರೇಖೆ ಬತ್ತಿನ. ಗಂಗಾಧರ. 2 3 ವರ್ಷ. ಓ ಮನಮೋಹನ. ಮನಮೋಹನ ಬೋದು ಐನಾದು ಕುಡ 3 ವರ್ಷ ಕರಿದ. ಮಂದಾರ. ಮಂದಾರ ಕಡಿಮೆ. ಅಂಚತ್ತಿ ಇಲ್ಲಿ ಎತ್ತಿನಕ್ಕ. ಹಾ ಎನ್ನ. ಅತ್ತಿ ಎರಡ ಪಾತ್ರೆ ಪಂಡದ ಆತು ದೂರಾಡ್ದು ಬೈದೆ. ಈರ್ದನೆ ಗಂಭೀರ ಸ್ಥಿತಿ ಉಳ್ಳಾರ. ಗಂಭೀರ ಸ್ಥಿತಿ ನಾನು ಅಂತ ಬರ್ತಾನೆ ಹೋಗ್ತೀಯ. ತಡಾಪುನ. ಹಾ ಪಿದಾಯ್ತು ಎರಡು ಜೋಕು ಉಳ್ಳೇರಿ ಅದು ಬಣ್ಣ ಸಹ ಎಲ್ಲ ಮಧ್ಯಾಹ್ನ ಆಗುದು. ಅದೇ. ಹೆಂಗಿನ ಗಂಭೀರ ಸ್ಥಿತಿ ಗಾಡಿ ಅಂಚತ್ತಿ ಗಂಭೀರ. ಅತ್ತಿ ಎರಡ ಪಾತ್ರೆ ಪಂಡದ ಅಯ್ಯಡ ಸುಳ್ಳು ಪಂಡದ ಬರ್ತೀನಿ. ರಾಮರ ಬಾಯ ಪಡಣ. ಆಹಾ ಅಪ್ಪ ಇಲ್ಲಡ ಇಂಕ ಬೆಲ್ಲ ತಿನ್ನೋದು ಆಸೆ. ಬಾಗಂತೇನೆ ಓ ದೇವರೇ, ಬೆಲ್ಲ ತಿಂದು ನಡೆ ಮುಟ್ಟ ಎತ್ತು ತಿನ್ನಿ ಮನಸ್ಸು ಏತ ಆಸೆ ಎತ್ತು ನಮ್ಮ ಒಂಜಿ ಮದಿಮೆ ಅವಡು ಮದಿಮೆ ದಾನಿ ಮದಿಮೆ ದಾನಿ ಮಲ್ಲ ಕೊಡ್ಕೊಡುದು ಮಧ್ಯಾಹ್ನ ಮುಟ್ಟ ಒಣಸುದಾದ ಹೊತ್ತು ಕಾಳಿ ಕುಂಡತ್ತ ನಿಕ್ಲೆನ್ ಮಾತಲ್ಲಿ ಎತ್ತದೊಂಜಿ ಐನಾದಿ ಬಾಗಂತೇರ್ ನಕ್ಲೆನ್ ಕುಳ್ಳದೊಂಜಿ ಗಾಣ ವೈಭೋಗ ಮಲ್ಪವಡು ವೈಭವ. ಅದು ಎನ್ನ ಮದಿಮೆಡ್ದೆ ಕೂಡ ಶುರು ಆಡಿದ್ ಲೆಕ್ಕ ಮಾಡ್ದಿತ್ತೆ ನಿಕ್ಲೆ ಲೆಕ್ಕೊಡು ನಿಕ್ಲೆ ಕೊಂಚ ಬೈರಸ್ ಕೊಡು ಬೈರಸ್ ಅವತ್ತು ಬೈರಸ್ ಪಣವ ಬರಿಯಲಿದ್ದಿ ಅಪ್ಪ ಪಣವ ಬರಿಯಲಿದ್ದಾರೆ ಇಂಚ ಮಾತು ಆಸೆ ಎತ್ತಿನ ಬೇರೆ ದಾಟ ಬೆಲ್ಲ ತಿಂದು ನಡೆ ಮುಟ್ಟೆ ಎತ್ತು ನಿಮಗೆ ಕಾರಣಾಂತರದಿಂದ ಗಾಣ ವೈಭವ ರದ್ದುಗೊಳಿಸಲಾಗಿದೆ ಬೆಲ್ಲ ಎತ್ತು. ಏನೇನು ಪೊಕ್ಕಡಿ ಬಂಡಿನಕ್ಕ. ಪೊಕ್ಕಡನ್ನ ಬಾಗತ್ತೀರ ಪೊಕ್ಕಡಿಗತ್ತೆ ಮದಿಮಂಡವೆ ಗಾಣ ವೈಭವ ಏ ಇಪ್ಪಾಡಿ ನೀರು ಬಂದು ಪರಾಜನ ಸುರುಟೆ ದುಡ್ಡಿಗೆ ಕೊಡ್ಸಿ ನನ್ನ ಮದುವೆ ಚೆನ್ನ ಕಾಣು ಕೆಣ್ಣೆ ಅಂತ ಮನದಲ್ಲಿ. ಅಜ್ಜಿ ಇರೇನ್ ತೂದಾಂಡೆ ಎರಡ ಪಾತ್ರೆ ಇರ್ತಲಾಂಡೆ ನಾನು ಹಾಕಿದ್ದಾಳೆ. ಏ ಸುಬ್ಬಿ, ನಾನು ನಿನ್ನನ್ನೇ ನಾಡನ್ ಬರ್ತೀನಿ. ಏನಣ್ಣ ತಾಯಿಗೆ. ಜೇತು ಪೊಲ್ಲು ಜೇತು ಪೊಲ್ಲು ಪೊರಲೆಯ ಓ ಜೇತು ಪೊರಲೆಯ ಪುರಾಣ ಬಾಪು ನಾವಂತೆ ಮಂಜಲ್ದ ಬಳಿ ಎಷ್ಟು ಎಂಜಿನ ಭೂತ ಇದ್ದಾಗ ಪುರಾಣ ಬಾರಿಯಲ್ಲ. ಜೇತು ಪೊಲ್ಲು ಜೇತು ಪೊಲ್ಲುಯ ಬಂಗಾಳಿ ಸಾತುಗೊಂಡು ಬಂಗಾಳಿ ಸಾತುಗೊಂಡು ಪೊಲ್ಲುಯ ಬಂದಿಯ.